17ನೇ ಇಸವಿದ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಜಿಲ್ಲೆದ ಕಂಬಳದ ದಿನ ನಿಗದಿ ಮಲ್ತಿನ ಒಂಜಿ ವಾವ ತಿಂಗಳು ವಾವ ಊರದ ಕಂಬಳ ಹಾಕೊಂಡು ಪಂಡ್ಕೊಂಡ ವಿಚಾರಡು ಇನಿ ಮಾಧ್ಯಮದ ಸ್ನೇಹಿತರು ಮಾತು ಕುಡ್ಲಡ್ಲಿತ್ತದು ಅಕಲೆ ಮಾಹಿತಿ ಕೊಡ್ತಾ ಆ ಮಾಹಿತಿ ಪ್ರಕಾರ ದುಂಬದ 2017-2014 ವರ್ಷದ ಕಂಬಳಲು ಬಾರಿ ಪೊರ್ಲುಡು ಅಚ್ಚಿಕಟ್ಟಿಡು 24 ಗಂಟೆದಲ್ಲೇ ಮುಗ್ಯೋಡು ಆ ಕಂಬಳಕ್ಕೆ ನಮ್ಮ ದಾದ ಮಾತ ಆ ಕಂಬಳ ಒಲಿಪರೆಗೋಸ್ಕರ ನಮ್ಮ ದಾದ ನೇತ ಪಿರೋಡು ಮಂಗ ಮೈದಾನ ಆ ವ್ಯವಸ್ಥೆಯಲ್ಲಿ ಮಾತ ಪೊರ್ಲು ಒರಿಯೋಡು ನಮ್ಮ ಜಿಲ್ಲೆದ ಸಂಸ್ಕೃತಿ ಒರಿಪುನಲ್ಪ ಮಾತ ಜಿಲ್ಲೆದ ಕಂಬಳ ಅಭಿಮಾನಿಲು ಎರ್ಲಿನ ಯಜಮಾನರು ನಕಲು ಎರ್ಲೆಡಪ್ಪ ಮಾತ ಕೆಲಸ ಮಲ್ಪನ ಎಂಕಲ ಸಹೋದರರು ಮಾತ ಪೊರ್ಲದ ಸಹಕಾರ ಕೊರದು ದುಂಬದ ದಿನಕುಲೇಡು ಈ ಪುರಾತನ ಜಾನಪದ ಕ್ರೀಡೆ ನಮ್ಮ ಒರಿಯೋಡು ಒಂದು ಪಂಪಿನ ನೆಲೆಟ್ಟು ಮಾತೆಲ್ಲ ಸಹಕಾರ ಮಲ್ಪಡೊಂದು ವಿನಂತಿಸುವ ಒಟ್ಟೊಟ್ಟಿಗೆ ಎಲ್ಲಂಜಿ 21ನೇ ತಾರೀಕು ದಾನಿ ಕಾರ್ಕಳ ಮೀಯಾರದ ಕಮಲ ಸ್ಟೇಡಿಯಂಡು ಈ ಬಗ್ಗೆ ಮಾಹಿತಿ ಕೊರ್ರೆ ಜಿಲ್ಲೆದ ಮಾತ ಎರ್ಲಿನ ಯಜಮಾನರ ನಕ್ಲೇನು ಎರ್ಲಿನ ಗಿಡಪ್ಪ ನಕ್ಲೇನು ಎರ್ಲಿನ ಗಂತಡು ಮಾದಾದ ಬುಡುಪ ನಕ್ಲೇನು ಮಾತೆರೆಲ್ಲ ಆ ಜಾಗೆಗೆ ಲೆತ್ತದ ನಿಕ್ಲು ಮಾತ ಅವರಿಗೆ ಬತ್ತು ಕೈ ಸೇರೊಂದು ಈ ಕಂಬಳ ಮಲ್ಪುನಿಂದ ಮಾಹಿತಿ ಮಾತ ಪಡೆದು ಆ ಕಂಬಳ ಎಂಚ ಪೊರ್ಲುಡು ಮಲ್ಪೋಲಿ ಪಂಡ್ಪುರೇತ ನಿಕ್ಲ ಮಾತ ಅಭಿಪ್ರಾಯ ಕೊರಡು ಈ ಸಂದರ್ಭ ನಿಕ್ಲ ಮಾತೆರಲ್ಲ ಜಿಲ್ಲಾ ಕಂಬಳ ಸಮಿತಿಯ ಕಾರ್ಯದರ್ಶಿಯಾದ ವಿನಂತಿ ಮಾಡ್ಕೊಂಡ್ರು.